ಸೂಪರ್ ಮೂವಿ ಸರ್. ಒಂದು ವರ್ಷ ಕೊರೋನಾ ಬುಲ್ತೀನಿ ಕೊರೋನಾದಿಂದ ಗಂಜಲ್ತುದು ಫುಲ್ಲು ತೆಲ್ತ ಹಾರ್ಟ್ಲಿ ಅಂತ ತೆಲ್ತ ಭಾರಿ ಬಿಸಿ ಮಾತೆಲ್ಲ ಟೈಮ್ ಜೊತೆ ಬಂದ ತೂಲೆ ಸೂಪರ್ ಮೂವಿ ಆಯ್ತು ಬೇಗ ತೂಲೆ. బతుకడం బరాట పూల కట్టడన్న సార పూల ఉత్త ఉండు ఆశ జాబీల పన్పునాయ పన్నెడు బుడ్ల బెంపునాయ తెండ్ర బుడ్ల నిన్న బట్టలేత నీ బుల్ల ఆసిగేట్ మల్ల కారు ఓవరాదు కారు బారు ఆపుడంత మైనిల్కే సాల ಅವೇನು ಕಂಟ್ರ ಸಾಧ್ಯ ಜಾಸ್ತಿ ಅಡ್ಡಿ ಆಗ್ತದೆ ಎಂಕುಲ 4 ಸಲ ಓಡಿಸ್ತೀನಿ ಅಲ್ಲಿ ಪೂರ್ಲ ಬರ್ಬೋದು ಹೌಸ್ಫುಲ್ ಆಗ್ಬೋದು 100 days ಮೆಸೇಜ್ ಇಲ್ಲ ಉಂಡು ಪಿಕ್ಚರ್ ಎಡ್ಡೆ ಉಂಡು ಖುಷಿ ಆಗ್ಬಿಟ್ಟು ಲಕ್ಷ ಮನಸ್ಸು. ನಾಳೆ ಜನ ತೂಂಡ ದಾದ ಪನುವೇರ ಇಂಚ ಪಂದೆ ಲೈಫ್ ಲಗಡಿ ಜನಕ್ಕೆ ದಾದ ಮಾಡ್ತಾರೆ ಎಲ್ಲ 19 ತಾರೀಕು ದಿನ ಬುಡ್ಲ ಪೋಪು ನೈನ್ ಪೋರ ಬುಡ್ಲ ಲೈಫ್ ಗಮ್ ಶಾಲೆ ಮಲ್